ಇರುತ್ತೆ ಗೋನಿಡೆ ಒಂಜಿ ಟೊಪ್ಪಿ ಮಲ್ತು ಹೋಯ್ಪೋವೇರು ತುಲೆ ಎಂಚ ಒಂಜಿ ಬರ್ಶೋಕು ಮಲ್ಪುವೇರು ಮಾತ್ರ ಬೇರೆ ಒಂಜಿ ಟೊಪ್ಪಿ ಗೋಣಿ ಒಂಜಿ ಗೋಣಿ ಎತ್ತೊಂದು ನಡು ಸೆಂಟರ್ ಇಂಚ ಫೋಲ್ಡ್ ಮಲ್ಪನ ಉಂಡು ನಡು ಸೆಂಟರ್ ಫೋಲ್ಡ್ ಮಲ್ಪುದು ಇಂಚ ಒಂಜಿ ಸೈಡ್ ಮಡಿತನ ಉಂಡು ಇಂಚ ಈ ಸೈಡ್ ಇಂಚ ಒಂಜಿ ಸ್ಟೆಪ್ ಉಂಡು ನಾನು ನಡು ಸೆಂಟರ್ ಇಂಚ ಮಂತದು ಇಂಚ ಫೋಲ್ಡ್ ಮಂತೊಂದು ಪೋಂಡ ಉಂಡು ಏತ್ ಫೋಲ್ಡ್ ಮಲ್ಪಡು ಅವು ಏತ್ ಉದ್ದ ಗೋಣಿ ಉಂಡ ಏತ್ಲ ಜಾಸ್ತಿ ಮನ್ಪೊಲಿ ದಪ್ಪ ಹಾಕೊಂಡು ಅಂಚ ಒಂದಿಟ 4 ಸ್ಟೆಪ್ ಉಂಡು ಇಂಚ ಉಂಡು ನನ್ನ ಈ ಫೋಲ್ಡ್ ಮಂತ್ರೇನು ಇಂಚ ಕಾಣ್ಣ ಉಂಡು ಬಾರ್ಶೋಕ್ ಆತಂಡಿ ಸೂಪರ್ ಮಾರ್ರೆ ಮಣ್ಣು ತುಂಬ ಬಾರ್ಶೋಕು ಸೂಪರ್ ಉಂಡಿ ಅವು ಕುಂಟು ದಿಪ್ಪುನ ಅಗತ್ಯ ಇಪ್ಪುಜಿ ನಮಕ್ ಅವು ಸ್ಪಂಜದ ಲೆಕ್ಕ ಇಪ್ಪುನ ಅದೇ ಸೂಪರ್ ಉಂಡು ತುಲೆ ಇಂಬೇರೆ ದಿನೇಶ್ ಪಂಡದು ನಮ್ಮ ಕಲ್ಮಂಜದವ್ರು ಬಾರಿ ಶೋಕದ ಮಲ್ತೋಯ್ಪೇರು ತುಲೆ